ತಿಥಿ ತೆಗೆದು ಸುರಿದ ಮನೆಯು ದೆಸೆಗೆಡಿಸುವುದೆಂತು ಉಳ್ಕೆ ಸೀಮೆದ ಮಹಾಮಂತ್ರಿ ವಿಕ್ರಮೆ ಅರಸುನ ಕೈತವರು ಜೀತದ ಲೆಕ್ಕ ರಾತ್ರಿ ಬಗೆಲು ಬಂದೆ ಅಧಿಕಾರಗೂ ಬಡ ಆಗ ಸಂತಾನ ಇಜ್ಜಿ ಇಂಚ ಇನ್ನಿದು ಯೋರೇ ಈ ನಾಡ್ದ ಅಧಿಕಾರ ಬತ್ತಳೊಂದು ಬೆಂದಿನ ಬೆನ್ಪಾಟಿಗೆ ಎತ್ತು ಅಣ್ಣ ಇತ್ತೆ ಮಾತ್ರ ದಾನೆ ಮಲ್ಪುರಿಯಪ್ಪ ಯಾನು ಪೂದ ಮಾಲೆಯನ್ನು ಕೈ ಮಾಡ ಯಾನು ಬೇರೆಂದು ಬರೆಯಲ್ಲ ಅವು ಕಲ್ಲಿನ ಬೇರಾಪು ಅರಸು ತೀರ್ಥಯಾತ್ರೆಗೆ ಪೋತೆ ನನ್ನ ಬರ ಹೇಳಿ ಇತ್ತೆ ಆಯ ಬತ್ತೊಂದುಲ್ಲಗೆ ನನ್ನ ಈ ವಿಕ್ರಮ ಎಂಚ ಸೈಸವಣಿ ಎಂಚ ಸೈಸವಣಿ ಆಯರಿ ಒಟ್ಟಿಗೆ ಇತ್ತೆ ಆಯಲ ತೋಜೆ ಓದಿ పొగ్గినల్ప పోపుండే పూర అవ్వందు ಗೊತ್ತು ನನಗೆ ಪಂಡೊಂದು ಬರ್ಪಾಗ ಅತ್ತೆ ಆಚಾರಿ ಕೊಟ್ಟೆಲ್ಲ ಒಂಜಿ ಮಜ್ಜಿಡು ಸೂಲ್ ಹಾಕೊಂಡು ಈರ ಬೊಗ್ಗಿನಲ್ಪ ಪೂರ ಪೊಗ್ಗಿನಲ್ಲ ಹಾಕೊಂಡು ಅಂದಿಯ ಅವನು ಇನ್ನ ದೋಸ ಗೊತ್ತಿಲ್ಲ ನಿನ್ನ ಮೌನಿಡಿ ಯಾನ್ ತೂತು ಪೋಪುಡೆತ್ತ ಸಬ್ಬಾಸ್ ಸಬ್ಬಾಸ್ ಅಂಚಣ್ಣ ಯಾನುಳ್ಳ ಬಣ್ಣ ಮುಟ್ಟಿ ಸೀಮೆದ ಪಟ್ಟ ತಿಕ್ಕೋಡು ಬಂಡದು ರಾತ್ರ ಪಗಲು ಪುಣೆ ತೀರ್ಥಯಾತ್ರೆಗೆ ಪೋಯಿ ಓ ಬಡಕಾಯಿಗೆ ಬೋತೆಗೆ ತೆಂಕಾಯಿಗೆ ಪೋಂಡ ಬೇಗ ಕಡಲು ತಿಕ್ಕೊಂಡು ಬಡಕಾಯಿಗೆ ಪೋಂಡ ಹಿಮತ್ತ ಬೆಟ್ಟೊಡ್ದು ಅಂಚೆ ಜಾಗುಂಡು ತಿರುಗುದು ಬತ್ತೊಂದು ಎನ್ನ ಹೇಳಿಕೆ ಎನ್ನದು ಪಡ್ಬಿಡಣ್ಣ ನಾಲ್ಕಾರ್ಧ ಮುರ್ಗುದ ಪಿರೌಡಂಜಿ ಬೀಲ ಓಡಿಗೆ పూరేట్లో ఉండవు నాలుకార్ద ముర్గోడు పూరేట్లో ఉండా యాన్ తుయినెట్ బీల ఇజ్జంద్ర యాన్ తూతిజి ತೂತಿಜಾನ ತೂತಿ ನಾಲ್ಕು ಓಳು ಹಿಮ ಕರಡಿನುಂಡು ಯಾ ತೂತಿಜೆ ಅಂದ ಸೂರಕ್ಕೆ ಒಂಜಿ ಸಂಗತಿ ಊರ ಗೊತ್ತಿಜ್ಜದೆ ಪಣಿರವಲ್ಲಿ ಅದ ಯಾ ತೂಯಿನೇನೆ ಬಣ್ಣ ಮುರ್ಗೋಟೊಂದು ಸುರುಗು ಬಡ್ಡ ಐದು ಬುಕ್ಕ ತಿನ್ಕಾಯಿನೆಲ್ಲ ಅಂಚ ಅವು ಈ ನಟ್ಟು ಜೇಡಿ ಬುಕ್ಕ ತಿನ್ಕೋಡುತ್ತೆ ಅತ್ತ ಅಂಚ ಅಂಚ ಈ ನಟ್ಟುಗು ಯಾಣಂಜಿ ಬೀಲ ಉಲ್ಲೆ ಯಾನ ಮುರ್ಗಾಣ ಯಾನ ಅತ್ತ ಯಾನ ಮುರ್ಗಾಣ ಉದಾಹರಣೆ ಹಾಪು ನಾವು ಮಾತೆಗಳ ಮಾತಾ ಉದಾಹರಣೆ ಹಾಪು ಕೊಡ್ತಿಂದ ಈ ಕೆಟ್ಟ ಕೂಡ್ತಿ ಇದು ಯಾ ನೀರು ಉಲ್ಲೆನಾ ಉಳ್ಳಣ್ಣ ನಿಕ್ಕು ಗೊತ್ತುಂಡು ಏನ್ ಗೊತ್ತುಂಡು ಯಾಣ ಉಲ್ಲೆ ಇತ್ತೆ ಈತೆ ವಿಷಯ ಎಂತ ಈ ಬೇಳೆ ಬೇಗ ಅವು ಅದೇ ಬತ್ತಿನ ಪೊರ್ತುಡಿ ಅವು ಅವ ಎನ್ನೆದ್ರು ಬಿಕ್ಕಾರ ಮಾಡ್ತಾರೆ ಅಂತ ಉಳಿ ಬಿಂಟವ ಇಂಕೋ ಇತ್ತೆ ಬೊಕ್ಕೆ ಇಂಚಿನ ಮಲ್ಪೊಡಿ ದುರ್ಯಾನಿ ಅಲ್ಲ ಅಪ್ಪ ಅವಳು ಬೇಳೆ ಮಲ್ಪೊಡು ಅಂಚಂದನ ಬಾಲೆ ನತ್ತ
ಆನಿದು ಸಿರಿಲೆ ಈಳ ಕಲಜಗೆ ನಾನಿದ ಒಪ್ಪುವೆನು. ಎನ್ನಂಚನೇ ಅಲ ಮಗ ಸರಿ ಅಪ್ಪಾಜಿ ಈರು ಕಲ್ಪದು ಕೊನೆ ವಿದ್ಯೆನು ಉಲೇಡು ಕುಲದ ಕಲ್ತೊಂದಿತ್ತಿನ ಪೊರ್ತುಗು ಒರೊಡ್ದೆರಣ ಈರ್ನ ಲೆಪ್ಪಾಂಡು ಪಾರೊಂದು ಬತ್ತೆ ದಾದಾ ಓಡೊಂದು ಬನ್ವರಿ ಬಲೆ ಬಲ ಮಗ ಬಲಿಪ್ಪು ಅಪ್ಪಳು ಅಪ್ಪಾಜಿ ಬಲೆ ಮದೆ ಮಗ ಓ ನಿನನ್ ಆ ಆಯ್ತು ಬೋಜೆ ಕೊಣದು ಏಪ ಎಂಕ್ ಕೊರಿಯೇನು ಆ ಐದು ಬಕ್ಕ ಆ ನಿನ್ನ ಮಿತಿ ಏತು ನಿರೀಕ್ಷದಿ ಒಂದೆ ಮಗ ಅಂದೆ ಓ ಆ ಕಂಡೋಡರಿ ಬೆರಿ ಬಗ್ಗಾದ ತರೆ ತಗ್ಗಾದ ರಾತ್ರ ಪಗಲು ಆ ಮಣ್ಣುಡು ಪೊಂಬುದಾಯೇ ದಯಗು ಎಡ್ಡೆ ಬುಳೆಗೆ ಪುಡು ಅಂದು ಅತ್ತ ಅವೇ ರೀತಿ ಒರಿ ಆ ರಾತ್ರ ನಿದ್ದೆ ಕಜ್ಜರ್ದು ಪುಲ್ಯ ಮುಟ್ಟ ನರಕ ಬತ್ತದು ದಾನೆಕ್ಕು ದಾನೆ ಮಲ್ಪೆದಾಯೇ ಆಯನ ಬಂದಿದ ಕೊಡು ಅಂದು ಅತ್ತ ಓಳಗಿ ಪೆತ್ತ ಒಂಜಿ ಪಜಿರ್ ಮಿತ್ತು ಫೋನುಂಡು ಅವು ಎಕ್ಕ ಜಿನ್ಲ ನಾಲಿ ಉದ್ದ ಮಸ್ತದು ಐನ್ ಕರ್ತು ತಿಂತುಂಡು ದಾಯೇ ದಯೆ ಪಡವುಗು ಬಂಜಿಗು ಬೋಡಾದು ಅಂದಪ್ಪಾಜಿ ನರಮಾನಿ ಈತ ಮಾತ ಮಲ್ಪುನಿ ದಾಯೇ ಗೇಣು ಬಂಜಿಗು ಐದು ಬಕ್ಕ ಎಡ್ಡ ಜಾಗಡು ಉಂಟದು ಮೆರೆಯವರೆ ಅಂದು ಅತ್ತ ಅಂದು ಅನ ಮಗ ಓ ಇತ್ತ ಇದು ಮುಳಲೆಕ್ಕನ ಅತ್ತು ರೂಪಡು ಪರ್ಲುಲ ಪ್ರಾಯೊಡ್ಡು ಜವಣ್ಣಲ ಆನೆ ಬಲದ ಬಾಲೆ ನೀನು ತೂನಗ ಆ ಭಾರಿ ಸಂತೋಷ ಆಪುಂಡು ಅಂದೆ ಅಪ್ಪಾಜಿ ಒಂದು ಇಂದ ಓ ನೀನ ನಿನ್ನ ಮಗಲೆಕ್ಕುನಿ ತಂಕದಿನಿ ಅಂದು ಪುಟ್ಟ ಒಯ್ಕಲ ಕಮ್ಮಿ ಮಲ್ದಿನಾರಿ ಇರತ್ತು ಕಮ್ಮಿ ಇತ್ತು ನತ್ತು ನಮ್ಮ ಅಂದು ಅಲೆ ಆಂಡಾಯ್ತ ಲೆಪ್ಪುನ ಕಾರಣ ಪಂಚ ಆವ್ ಓ ಮಗ ಹ ನರಮಣಿ ಮಿತ್ತು ಬೋ ಆ ಯಗ್ರೋದ ಬೀಜಂ ಕೆಲಂ ಸಿಡಿದು ಪೆರ್ಮರವಾಗದೆ ಎಳಗರಂ ಎತ್ತಾಗದೆ ಮಿಡಿ ಪಣ್ಣಾಗದೆ ದೇವರೊಲ್ಮೆಯ ದಿರಲ್ ಕಾಲಾನು ಕಾಲಕ್ಕೆ ತಾಂ ಬಡವಂ ಬಲ್ಲಿದನಾಗನೆ ಬುಕ್ಕದೇನು ಹನ್ಪುಣ ಅಂಚಂದಲ್ಲ ಓ ನಾನು ಒಂಜಿ ಮಿತ್ತುಕು ನೋಡು ಆಸೆ ಉಂಡು ಮಗ ಅಂದೆ ಕತ್ತು ಆ ಒಂದು ಆಪುಜಿ ಆವ್ ಮೂಜಿ ಶಬ್ದ ಪಣಿರಬಲ್ಲಿ ಆವ್ ಎನ್ನ ಬೆರಿಯೆ ಬರು ಆವ್ ಬತ್ತದು ಪುಟ್ಟುಡು ಅಂತ ಆವ ಆಗ ಆಂಡ ಅಂಚನೆ ಮಲ್ಪಡು ಅವಳು ಏನ ಎಂಚಿಲ ಬಾಕಿ ವಿಷಯ ಪಾತಿಲ್ಲ ಆವಪ್ಪಾಜಿ ಅಂದ ಆವ ಯಾರು ಪಲ್ಲೆ ಕೊನೆ ಬಲವಾಯ್ ಅಡ್ಡ ಬೋರುಂಡೆ ಲಕ್ಕ ಮಗ ಬಾಲ ಓ ಆಶ್ಚರ್ಯ ನಾವನುಂಡು ದಾಯಗು ಜనం ಎಂಕೆ ನಮ್ಮ ಸ್ಥಿತಿಗೆ ಬತ್ತು ಒತ್ತಿಯಾನು ಅಂದೆ ದಾಯ ಗೊತ್ತಾಂಡ ಆ ಯಾನು ಪಂಪುರ ಸಾದಿರ ಅಡ್ಡ ಉಂತೊಂದು ಕಾತುಕೊಳ್ಳುದು ಅವೇನು ಕೊರು ಉಂದೇನು ಕೊಂದು ಕಿರಿಕಿರಿ ಮಲ್ಪರ ಶುರು ಮಾಡ್ತಿ ಓನ್ಲಿ ಇತ್ತಂದು ಎಂಕೆ ಗೊತ್ತುಜಿ ಪಾರೊಂದು ಬತ್ತ ನಾಲ್ ಪೆಟ್ಟು ಕುಳ್ಳದ ಆಯ್ ಬೆರಿ ಬತ್ತಿ ಅಕ್ಕ ಈ ಬರ್ಪುಜಿ ನನ್ನ ಜೂವರ ಪೋಪಿದ್ರಮ್ಮ ಅಂದೆ ಪುಣ್ಯಾತ್ಮೆ ಅಂದ ಮಗ ಇನ್ನ ಪುದಾರೆ ಅಂಚ ಊರು ಓಲು ಇಡಗಿ ನಾನು ದುಂಬು ದೂರ ಪೋಪುನಿ ಒಂಚೂರು ಪಡುವನಮ್ಮ ಸುಳ್ಳೆ ಓ ಓ ಮಂತಿರ್ಲು ಕೈ ಮುಗ್ಗೆ ಎಟ್ಟೆ ಅವ್ರೆ ಮುಳ್ಳನಮ್ಮ ಅಂದು ಈ ಮುಳ್ಳ ನಮ್ಮನ ಹೊನ್ನೇರೆ ಆಡೆಂಚಿನ ಅಯ್ಯೋ ಏನ್ ಗುರ್ತಂಡ ಗುರ್ತೊಂಡಂಚಿನವು ಎಲ್ಲ ಸಾಂಕಣದಮ್ಮ ಗೀತ ಇದು ಎಂಕಿ ಗೊತ್ತೇ ಜತಿ ಐನೂರು ಪ್ರಚಾರ ಮಾಡ್ಬಿಟ್ಟಿದ್ದಾಯಿ ಮಾಡಿಪ್ಪದೆ ಇನ್ನು ಮನಸ್ಸು ಏತು ಮಲ್ಲೆ ತುಲೆಗೆ ಹಿಂದೆ ಓ ಸತ್ಯ ಅನ್ಪೆ ಹತ್ತಿರ ಬಲ್ಲೆ ತಿರ್ತು ಭೂಮಿ ಅಪ್ಪೆ ಮಿತ್ತು ನಾರಾಯಣ ದೇವಿ ಈ ದೇವರಿಗೆ ಸರಿ ಬನ್ಪುಣಿಯನ್ ಅವು ಪಣ್ಣುಡತ್ತೆ ಎಂಕ್ ಸುಳ್ಳು ಹೊಣಿಯರ ಬಲ್ಲಿ ವಂಚನೆ ಮಲ್ಪೆರ ಬಲ್ಲಿ ಅಂದು ಯಾನು ವಂಚನೆ ಇನ್ನು ಜನ್ಮಡಿ ಎಂಕ ತೆರಿಯಾನ್ ಸತ್ಯ ಅನ್ಪೆ ಪಣ್ಣೆಪ್ಪ ಇರು ಬುಲಿಪುಳಿದಾಯಗಪ್ಪ ಇಕ್ಕೆ ಎಂಕಿ ಎಡ್ಡ ಸಂಗೀತ ಕೇಂಡ ಎಡ್ಡ ಇಸಯ ನಡತ್ತುಂಡ ಎಂಕ ಉರ್ಕಾರು ಉರ್ಕಾರು ಕರ್ಲು ಕರೋಬನದೆ ಅಂಚನೆ ಓಹೋ. ಈರ್ನ ಇಸೆ ಎಣ್ಣಿನಾಗ ಯಾನು ಈರ್ನವಳು ಗಾನದ ಎರು ಬೆಂದಲೆಕ್ಕ ಬೆಂತಿಗ ಅವು ಬೆಂತಾರ ಮಾತ್ರ ಯಾರು ಇಜ್ಜು ಮಲ್ಪು ಜತ್ತೆ ಅಂಚನೆ ಇರದು ತೊಂದ್ರನಗಂಕ ಬೇಜಾರ ಪೂಜ ಮಕ್ಕ ಆವಂದೆ ಈ ಹುಡುಗೆ ಎನ್ನ ಮಗೆ ఆయన పూదారు పోతుండేది ఇటు పండిజే కేండే నాగే నాగే నాగేంద నాగి ఆవడ ఇంట్లో నాగండి ಎಂದು ಪಂಪನಿ ಅವು ಎಡ್ಡೆ ನಾಗಂಡಿ ಬುಕ ಎಡ್ಡೆಡ್ಡೆ ಪುದಾರ್ ನಂಗೆ ಇಜ್ಜಾತ
ಇಂಚಿಬಾರ್ದು ಮಾತ ನಾಯ್ದ ಬುದಾರ ನರಮನೆಗ ನರಮನೆ ಬುದಾರ ನಾಯಿ ಇವನು ಬೇರೆ ದಾದ ಅವನು ಯಾನಂಚತ್ ಈ ತುಳುನಾಡ್ದ ಒಂಜಿ ಆರಾಧ್ಯ ದೇವರ ಮಂಡ ನಾಗೆತ್ತ ದೇವರನ್ನ ಪುತ್ತಾರ ನರಮನೆಗದಿಂದ ಎಡ್ಡೆ ನಂಕ ಮಾತ ಕೊರಪ್ಪಳು ಚೀಂಕುರು ಮಾಚು ಕೇಚು ಒಂದು ಮಾತ ನಂಕ ಅವಳ ನಕ್ಷತ್ರ ಕೂಡ್ದು ಬರೋಡು ಎಡ್ಡೆ ಪುತ್ತಾರ ಜೀವನ ಅಂಚ ಬಾಳೆ ಎಂಕ ನಾಗವನ ತೋಲು ತಿಕ್ಕದಿನಿ ಹಿರಿಯಗೆ ಅಂದು ಮಾರೇ ಅಂದು ಛಾ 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 ಎಂಕ ದಿನೋಲ ಈ ದೇವರೇ ಕೈ ಮುಗ್ಗಂದ ಯಾನದಾಲ ಗೆತ್ತೊಂದಿದ್ದೀನಿ ಇಂತ ಬಾರಿ ಒಂಜಿ ಈತ ಗೆತ್ತ ನೋಡಂಡ್ಲ ಯಾನ ದೇವರೇ ಕೈ ಮುಗಿ ಸ್ವಾಮಿ ಭಕ್ತಿ ಅಂಚ ನಾಗವನ ತಡೆ ಪೋನಾಗ ಒಂಜಿ ಮುಂಡೇವುದ ಬಲ್ಲೇಡು ಒಂಜಿ ಪೆರ್ಗುಡು ದಕ್ಕಿನ್ನಿ ಬುಲ್ತ ಲೆಕ್ಕ ಕೇಂಡು ಅಂತ ಆ ಬಲ್ಲೇಡಿ ಅಂದು ಆ ಬಲ್ಲೇಡಿ ಈ ಬಾಲ್ಲೆ ಅಂಚ ಮೆಲ್ಲ ಬೋದು ನಿಲ್ಕೇಂದೆ ಒಂಜಿ ನಿಲ್ಕುನ ಅಭ್ಯಾಸ ಉಂಡೆ ಜೋರುಂಡು ಅದು ಗುಟ್ಟು ಬಿನಿಯಾರೆ ನಿಲ್ಕುತುನಾಗ ಇದೇ ಉದ್ದ ನಿಪ್ಪೆಲ್ಲ ಕೈದ ಗಟ್ಟಿದ ಲೆಕ್ಕೊಂಡು ತಿಂಡಿನ ಕಟ್ಟ ಅಂದು ಎನ್ನ ಕರ್ಲು ಚುರ್ಕದಂಗೆ ಆ ಬಾಲಿನ ತೆತ್ತೊಂದು ಬರ್ತದೆ ಹಿಂದೆ ಇಂಚನೇ ನಿಲ್ತೊಂದು ಬರ್ತೀನಿ ಬದುಕೊಂಡು ಎಣ್ಣಿದಿಜಿ ಅಯ್ನ ಪರ್ತಿಡಿದಿ ಇದು ಏತು ದಿನ ಒಂಜಿ ತಿಂಗಳು ಪರ್ತಿಡಿತ್ತು ಆ ಬಾಲೆ ಅಂದ ಅಂಚಾದು ಅವು ಇತ್ತಾದ ಬಲತ್ತಿನಿ ಇಂಚಿ ಅಂದೆ ಆ ಬಾಲೆಲ್ಲ ಬತ್ತದ ತಾಂಕದು ಮಲ್ಲೆ ಮಲ್ತದು ನನ್ನ ಈರ್ಗರ ದಾಯ ಪಂಪನಿ ಮನಿಪಂದೈತೆ ಈಗ ಅರಮನೆಕ್ಕೆ ಈಗ ಪರಿಚಯ ಮಾಡ್ಕೊಳ್ಳಲು ಎತ್ತೊಂದು ಬಂದವನೇ ಈ ಹುಡುಗಿ ತುಂಬ ವಯಸ್ಸೊಂದು ಬತ್ತೆ ಮಾತು ಬರ್ತಾನ ಕಳುವೇರಿ ಬತ್ತೇರಿ ಆ ಕಳುವೇರಿ ಉಳ್ಳೆ ಎಂಚ ಉಳ್ಳೆ ಕಳುವೇರಿ ಗೆಡುತ್ತಾರೆ ಬಾಲ ಪರ್ಪುಜಂಡ ಜೀವನ ಪೋಪಿದ್ರು ಪುಣ್ಯಾತ್ಮ ಏತ್ತುಮಲ್ಲ ಬಿರ್ಸಿ ಅದಿಪ್ಪತ ಎಂಕೊಂಜಿ ಜೀವದಾನವಂತ ಒಂದು ಪುಣ್ಯಾತ್ಮ ಎಂಬಿ ಅಂದಪ್ಪ ಬಾರಿ ಅಡ್ಡೆ ಹುಡುಗಿ ಅತ್ತಿ ಆ ಕಳ್ವಡ ಲಡಾಯಿ ಮಾಡ್ಕೊಳಕ ಸರಿ ತುಯೇನು ಈ ಲಡಾಯಿ ಮಾಡ್ಕೊಳ ಕೆಲವು ಮತ್ತ ಕ್ರಮ ಅಂತ ಪಂಡ ಅಂದಪ್ಪ ಪೂರ ಮತ್ತೆ ಬಕ್ಕ ಕಲ್ತಂಡಾವತ್ತೆ ನನವಂತ ಕಲ್ಪೋಡು ಅದು ಕಲ್ತಂಡಾವ ಕಲ್ಪೋಡು ಕಲ್ಪೋಡು ಕಲ್ಪನೆ ಕಲ್ಪನೆ ಅಂಚಂದಂಡ ನನ್ನ ಯಾನದಾಯ ಕಲ್ಪವನಿ ಈರ ಕಲ್ಪೋಡು ಬುಕ್ಕೆ ಈರ್ನ ಕೈತವನು ಇಂದಿನ ಮಕ್ಕಳೇ ಮುಂದಿನ ಜನಾಂಗ ಜನಾಂಗ ಅಂಚ ನನ್ನ ಮಿಂಚಿನ ಜವನ ಹಿಡ್ದಂಕ ಬೋರ್ಡ್ ಅಲ್ಲಿ ಅಗತ್ಯವಲೆ ಒಟ್ಟಾರೆ ಓಲೋಳು ಎಡ್ಡೆ ಸೀರೆ ನುಂಗೆರ ಬಂಡದ ಎಪ್ಪೆರ ಬರ್ಪುಂದು ಕಾಪುನ ಜವನ ಹಿಡ್ದಂಕ ಮಡ್ಚಿ ಅಡ್ಡ ಅರ್ಧ ಮಂಡೆನ ಕೆತ್ತದು ಅರ್ಧ ಮಂಡೆಗೆ ಜುಟ್ಟು ಕಟ್ಟದು ಈ ಪುರಿಯಾಯಿನ ಆಯ್ದ ಲೆಕ್ಕ ಮಂಡೆ ಹಾಕೊಂಡು ಒಪ್ಪುನವಳು ನಂಗೆ ಬಡ್ಚಿ ನಂಗೊಂಚೂರು ಮರ್ಯಾದ ಗೌರವದ ನಿಷ್ಠಾವಂತ ಸೇವೆಗೆ ರೆಂಗ್ ತಿಕ್ಕಂಡ ಬಾರಿ ಅಂಚಿನ ಬೋರ್ಡ್ ಅಂಚಾದು ಮೇಲೆ 90 ಇನ್ನು ಇತ್ತ ತಾದಿದೆ ನನ್ನ ಅರಮನೆ ಕೊರದೆ ಯಾನು ಈ ಬಾಲೆನ್ ಈಗ ಕೊರಡು ಅಂದ್ರೆ 90 ನೀರು ತಾಂಕೋಡು ಈಗ ಬೋಡು ಇಂದ ಬಾರಿ ಮಲ್ಲ ಮನಸ್ಸು ಮಲ್ತಾರ ಪುಣ್ಯಾತ್ಮ ನಾನು ಕೇಳಿದ್ರು ಕೊರ್ತುವಾರ ಈರಿನ ಮನಸ್ಸು ಏತು ಎಡ್ಡೆ ಮೂಲಕ್ಕೆ ಅರ್ಥ ಮಾಡ್ತಿದ್ರೆ ಸಾಧ್ಯ ಉಂಟು ಎಂಕು ಬಾಡ ಬತ್ತ ಪ್ರಯತ್ನ ಇರಿ ಏತು ಅತ್ತು ಓಲ ಮೃಗೊಲ್ಲ ಬಾಯಿಗೆ ಪೋಪುನ ಈ ಬಾಲಿನ ಕಾಣ್ತದೆ ತಾಂಕದ್ದು ಅರಮನೆಗೆ ಕಾಣ್ತದೆ ಸೇರಾವಡು ಮಾಡೋದು ಬಾಯಿ ಪ್ರಯತ್ನ ಮಾಡ್ತಾರೆ ಇದಕ್ಕೆ ವಾರಿತು ಯಾರು ಬಳುವಳಿ ಕೊರೋನಾ ಹಿಂಗೆ ಕೊಂಜಿನ ಸರಿಯಾದ ಸ್ವಾಮಿ ಪಗಡೆ ಈ ಬಾಲೆ ನೀನು ತಾಂಕ್ಯಾರ ನನ್ನ ಈರಿನ ಆಸೆನ ಬುಡಿ ಪಟ ಮಾತ ಮೇಲೆಲ್ಲ ಮಲ್ಪು ಎಂದು ಅಂಚನ ಅವು ಅಂಜ ಅಂದಿದೆ ಅದು ಕಂಡು ಕೊಡ್ಲಿಕ್ಕೆ ಮಗುವತ್ತ ಮಗ ಅಡ್ಡಬುರಿಯನ ರಸುಡೆಗೆ ಅಡ್ಡಬುರು ಅಡ್ಡಬುರು ಸ್ವಲ್ಪ ಸಣ್ಣ ಅಂಡೆ ಲಕ್ಕ ಬಾಲೆ ಲಕ್ಕ ಲಕ್ಕ ಮಾಮ ನಾಗಣ್ಣತ ಎಂಜಲ ಧರ್ಮದ ಯೋಗ ಇದು ಬಾರಿ ಪುರ್ಲದ ಬಾಲೆ ಒಂಜಿ ಭವಿಷ್ಯತ್ ಉಂಡದೆ ಮೋನೆ ತುಳಿಗೆ ಉಂಡು ಈ ಬಾಲೆನೇ ಎಂಕು ಬರ್ಪರದೆ ಆವ್ ಓ ಇದು ಯಾನಿ ಬಾಲೆನ ಕೊರ್ಪುನೆ ಅಂದು ಎನ್ನ ಕರ್ಣನೇ ಕೊರ್ಪು ನಮ್ಮ ಅಣ್ಣ ಈರ್ನ ಕರ್ದೋದು ಪೊರ್ಚಿ ಅವು ಇಪ್ಪಾಡು ಬೇಲೆ ಮಾಡ್ಪಾರೆ ಪೊರ್ಚ ಈ ಬಾಲೆನು ಪೊರ್ಲುಡು ತಾಂಕೋಡಿ ಅಂಚತೆ ಈ ರೆಗ್ಲಂಚನೆ ಸಂಸಾರ ಅಜ್ಜಿ ಸಂತಾನ ಅಜ್ಜಿ ನಂಡ ಈ ಬಾಲೆ ಆಪುಂಡತ್ತೆ ತೇಂಡ ನಂಕಲ ಅಂಜಿ ಉಪ್ಪದ ಅಂದಪ್ಪ ಅನ್ನ ಆವ್ ಸರ್ ಆವ್ ನನ್ನ ದುಂಬುಗು ಈ ಬಾಲೆ ಎನ್ನನೇ ಬಾಲೆ ಲೆಕ್ಕ ಯಾನು ಹಿಂಗಾರು ಸಾಕು ನನ್ನಂತೆ ಪರರ ಬಗೆದೊಡ ಕೈಲಾಸ ನೆರೆಮನೆ ಹಕ್ಕು ನನ ಈ ಅಂಗಿ ಗುಂಟಾತ್ ನನ್ನ ಬೇತ ಕೊರ್ಪೆ ಒಂದು ಈರು ಕೊರ್ನೆ ಆತ ನಮ್ಮ ಅರಮನೆಗೆ ಸಂಬಂಧಪಟ್ಟ ನಾವು ತುತ್ತಾಯ್ತಾರೆ ಬಂಗಾರ ಅವು ಒಂದು ಪೂರ ಬುದ್ಧಿಮತ್ತೆ ನನ್ನ ಮುಳ್ಪದ ಸರ್ವ ಅಧಿಕಾರಿ ಆಪ್ ನೆಟ್ಕೊಂಡ ಹಿಂಗೇನೆ
ಇರು ಮತ್ತೊಂದು ಒಂದಿಪ್ಪೋಡು ಈ ಬನ್ನಗ ಸುರು ನಮ್ಗೆ ಕೇಳೋಣ ಹೋಯ್ ಮಗ ಹೋಯ್ ಆಯ್ತೇವಾ ಇಲ್ಲ ಮಗ ತಿಕ್ಕನ್ನ ಪತ್ತಡು ನೀನನ್ನು ಗೊಬ್ಬವೆ ನನ್ನ ಕಥೆ ಶುರುವಾಗು ಮಲ್ಪಬೆ ಮಗ ನೀನ ಮುಲ್ಕಿ ಸೀಮೆ ನಿನ್ನವು ಅಂಚಂದಂಡ ಬೆಕ್ಕ ಸರಿಯಾದ ವ್ಯವಸ್ಥೆ ಅವಡ್ದಂಡ ನನದ ಕಜ್ಜಂಚಿನೊಂದು ಕುಂದಿಲ್ಲದಿರುತ್ತ ಕೇಳದಿಂದಲೇ ಶಿಲೆಗಳನ್ನು ಕೇಳಲು ಕೇಳಾದಿ ನೇಮಕ ಮಲ್ತಿತ್ತೆ ಅವಳೇ ಗುಂಡು ಕಲರದಿದ್ದು ಆ ಜೋಕ್ಲಿ ಬಾಲಿನ ಪತ್ತೊಂದು ಬಲ ಇದು ಸಮಯ ಪೋಯೆ ಒಂಚಿ ಪೋತೆ ಓಡೆ ಪೋತೆ ಮೀಯೊಂದು ಗಿಡ ಬತ್ತಿ ಎತ್ತಿರ ಗೊತ್ತಿಯ ಬಾಲೆ ಪತ್ತೊಂದು ಬತ್ತಾನ ಅಟ್ಲೇ ಪಣಾವ್ ಕೊರಿಯನ ದುಬ್ಬದ ಇಜ್ಜವನು ಐನು ಐತೆ ಅಡಿಗೆ ಮಂಡೆ ಅಂದ ಅಡಿಗೆ ಮಂಡ ಹೊರ್ದು ಕಲ್ಲನ ಪದೀದು ರಡ್ಡೆಂದು ಮುಂದು ಐತೆ ಅಂದ ಓ ಮುಂದಿಲ್ಲ ಇಲ್ಲ ಇಲ್ಲ ಇತ್ತೇತ್ರ ಇದು ರಡ್ಡೆಯ ರಡ್ಡೆ ಆನು ಅಮರ ರಡ್ಡೆ ಅಮರ ರಡ್ಡೆ ಬೇತೀನಿ ರಡ್ಡೆ ಹೊರೋಣಿ ಅಂದ ಅತ್ತೆ ಬಳಿ ಕಣತಿರೆಡ್ಡಾನು ಈ ಗೋಲೆದ ಮಂಡೆ ತೌಲು ಒಂಜಿ ವೇಳೆ ಕಣತ್ತನೆ ಏರು ಪಡೆದು ಮೂಸುನೋ ಬಿದಂಡ ಅಪರಾಧಿಲೇನು ಬತ್ತರು ಆ ಮೂರಿಗೆ ದಿಕ್ಕೋಣ ಬೇತೆ ಮೂರಿಗೆ ಆಯ್ಕ ಮೂಂಕು ಹಾಕಂಡ ಅವು ಐಕ ವಾ ಮೊಗಲ ಚಿಮಿನನ್ನ ಮುಂಡ ಬೇತೆ ಓಲ ದಿಕ್ಕು ಜೈಕು ಅವು ಇತ್ತ ದಿಕ್ಕು ಜತ್ತಿ ಜಾನ ಎಂಕು ಗೊತ್ತಿದ್ಯ ಏನು ಮೂಸೋದು ಬತ್ತಂಡ ಅಲ್ಲನ್ನ ಎಂಕ ಗೊತ್ತಿದ್ಯ ನಾ ಕಾಲೋಡಿಜ್ಜಿ ಬಿಡು ಪಂಡ ಇಲ್ಲದ ಚಿಮಿನಿ ಎತ್ತೆ ದುಂಬು ಬರ್ಚಿ ಆಯ್ನು ಪಾಂಡ ಈ ಊಲ್ಲಮ್ಮ ಈ ಬಾಲದ ಕೈತಡೆ ಹೋದು ನಿತೊಂಬತ್ತಿನ ದೆರ್ತೊಂಬತ್ತೀನಿ ಇದು ಅಪ್ಪ ಜೊತೆ ತಿಂಡೆ ಅಪ್ಪ ಇದ್ದ ಸಗ್ಮಾಲ್ ಕೊಂಡು ನಮ್ಮ ಜನಕ್ಕಳು ಅಂದು ಕಾಲು ದುಂಬುದಕ್ಕೆ ನಾಲ್ ಇಜ್ಜೋಲ ಅಲ್ಲಡೆಕ್ಕೆ ಮಂಗೆ ಮಲ್ತದೆ ಕಲ್ಲನ್ನು ಕೊರ್ರಿ ಬಾಲನೆ ಪತೊಂದು ಪದರಾಡು ಇತ್ತ ಉಳುಪುಡಿ ಕಲ್ಲು ಮೂಳುಪುಡಿ ಬಾಲೆ ಮೂಳು ಕೆರಿಯರ ಬಲ್ಲಿ ಅಪ್ಪನ ಕೆರ್ಪುನಟ್ಲೇ ಬೋಡು ಏರವಳು ಕಟ್ಟುತ್ತೇನೆ ದಾಯದಾನದ ಕೇಂದ್ರ ಬಲ್ಲಿ ಅವನು ತೋಜಿನ ರಡ್ಡು ಜೋಕ್ಲೆಲ್ಲ ಕಾಡಿಗೆ ಪತ್ತೊಂದು ಪೋದು ಆ ಕಾಡಿಡು ರಡ್ಡು ಜೋಕ್ಲ ದೇವರೆಟ್ಟೆ ಮಲ್ಪಡೆ ఒక నరమ్మనేడు తెంచినాకు దాలాజీ నారే ಐಕ್ಯತ ಬನ್ನಿ ಸ್ವಾಮಿ ಮನುಷ್ಯ ಕೊಟ್ರೆ ಮನೆ ತನಕ ದೇವ್ರು ಕೊಟ್ರೆ ಕೊನೆ ತನಕ ಅತ್ತ ಅಣ್ಣ ನಮಣ್ತವರ ದೇವರಿಗೆ ಪುರ್ಸೋತಿಗದಿ ದಾದ ಮಲ್ಪನೆಗೆ ಈ ಜಂಡ ಪರಿಸ್ಥಿತಿ ಇಂಚ ಮತ ರೈತಂಡ ಅವರ ಮನೆ ಅಕ್ಕೆರತ್ತೆ ನಪ್ಪೆ ತೀರ್ನ ಬುಡೇದಿ ಪಣೊಡ್ಚಿ ಅವನ್ ನೆಂಪ್ ಮಲ್ಪೊಡ್ಚಿ ಎಂಕೆ ತಾರೆ ಬೆಚ್ಚಾಪುಂಡು ಕಲ್ಲು ಗುಂಡನ್ನು ಪೆದ್ದೇರಿ ಪಾಪ ಯಥಾರ್ಥ ಪಣ್ಪೆ ವಾ ಶ್ರೀಮಂತಿಕೆಲ್ಲ ಶಾಶ್ವತ ಮಾನಸಿಕವಾದ ನೆಮ್ಮದಿ ಇತ್ತಂಡ ಅವೇ ಶ್ರೀಮಂತಿಕೆ ದಾದ ಪಣ್ಪ ಗಂಜಿ ತಳಿ ಈತ ಬಂದಯ ಹೋಗ್ಬೋಡು ಅಣ್ಣ ನಂಕು ನೆಮ್ಮದಿ ಐತಿ ಅಂದಾಂಡ ಏತಿತ್ತದ ದಾದ ಪ್ರಯೋಜನ ಗಂಜಿ ತಳಿ ಬುಡಿ ಇರು ತಂಜನಕು ಪೆಂಜನ ಬಾಂಡಲ್ಲ ಅಡೆಗೆತ್ತದ ಮಣ್ಣವಾಡ ಸ್ವಾಮಿ ಮಂತ್ರಿ ತನಕುಳಿತೆ ದೂರ ನಾನು ಓಲಾಂಡ ಊರ್ ಬಿಡದೆ ಪೋಂಡ ಮೂರು
ಈ ಅರಸುಲೆ ಎಂಕ್ಲೆಗ್ ಮತ್ತ ಅಪ್ಪೆ ಅಪ್ಪೆ ಈ ರಿಜ್ಜಂದ ಅಂಡ ದಾದ ಅರಸುಲೆ ಇಂದೆ ಎನ್ನ ಮಂಡೆ ಕಡ್ತಿರ್ಲಿ ಈ ರಿಜ್ಜಿಂದ ಅಂಡ ಯಾಂದಾಯ್ ಅಂಚ ಪನ್ನಡ ಯಾನು ದಾನಿ ಹೆಡ್ಡೇನ ಎನ್ನ ಜೀವನಾನುಭವ ಏತು ವರ್ಷದ ಅಬ್ಬಕ್ಕ ಅತ್ತ ಅಯ್ಯೋ ದೇವರೇ ಈ ಲೋಕಡು ಕಲ್ತದ ಬದುಕನಕಲು ಬೇತೆ ಬದುಕದೇ ಕಲ್ಪನಕಲು ಕಲ್ತಿನಕಲು ಮಸ್ತ್ ಜನ ಅತ್ತ ಈ ಪ್ರಪಂಚನೇ ಒಂಜಿ ಗುಡ್ಪದಿನ ಪುಸ್ತಕ ನಂಗೆ ಬೋಡಾಯಿನವೇನು ದೈತೋನಲ್ಲಿ ಬೊಡ್ಚಾಯಿನವೇನು ಬರಿಕ್ ಮಾಡುದು ಅತ್ತ ಅಂಚಾದು ಯಾನೊಂಜಿ ತೀರ್ಮಾನ ಮಲ್ತದೆ ಊರ್ದ ಪ್ರಜೆಕ್ಲು ಎನ್ನ ಜೋಕ್ಲೆ ಲೆಕ್ಕ ಅತ್ತ ಅಕ್ಲೆಗ್ ಒಂಜಿ ಅನಾಥ ಸ್ಥಿತಿ ಬರ್ರೆ ಬಲ್ಲಿ ಅಂಚಾದು ಉತ್ತರಾಧಿಕಾರಿ ಏರಿ ಅಕ್ಲೆಗ್ ತೋಜ್ಪಾದ ಕೊರೋಡೆ ಇತ್ತೆ ಏರೆ ನಿಂದು ತಣ್ಕುಳು ಅಂದಾಜು ಮಲ್ದಾರ್ರಿ ಬೇತೆ ಏರೇರಿಗೋ ಅಧಿಕಾರ ಬಿಡುದು ಕೊರಿಯರೆ ಆಪುಂಡ ಅವೇನು ಸಮರ್ಥವಾದ ನಿಭಾಯಿಸುವ ಒಂದು ಗೋಪನ ಒಂಜಿ ವ್ಯಕ್ತಿತ್ವ ಇತ್ತಿನ ಏನೇ ಅವಡ್ಚ ಮುಂದೆ ಮಲಯಾಳೊಂಜಿ ಗಾದೆಣು ಆಟ್ಲಾಳು ಆಟಣೋ ನೆಯ್ಯಣಾಳು ನೆಯ್ಯಣೋ ದನೇನ್ ಪರಿ ಬೆನ್ಪುನಕಲ್ ಏನಾರು ವಾವಾ ಬೇಲೆ ಮಲ್ಪೋಡು ಅವೇ ಮಲ್ಪೋಡು ಮಲ್ಪೋಡು ಮಾಬಲೇಶ್ವರ ಭಟ್ರು ಮೀನು ಮಾರುಂಡ ಆಪುಂಡ ಆ ಒಂದು ಬೇರೆ ಸತ್ಯನಾರಾಯಣ ಪೂಜೆ ಮಲ್ತಂದ ಆಪುಜ್ಜಿ ಅಂಚಾದೆ ಬೇತೆ ಏರ್ಲಾತ್ ಎನ್ನ ಬುಡೇದಿನ ಮೆಗ್ಗೆ ವರಿಯುಳ್ಳೆತ್ತ ಸತ್ಯಸೇನೆ ಆಯಗೆ ಈ ಊರ್ದ ಅಧಿಕಾರ ಬಿಡುದು ಕೊರ್ಪನೆ ಬೊಕ ಹರೇ ರಾಮ ಹರೇ ಕೃಷ್ಣ ಪಂಡದು ದೇವರ ಧ್ಯಾನ ಮಲ್ತದು ವರಿನ ಶೇಷಾಯುಷ್ಯ ಮುಗಿಪುನೆ ಮೂಳಿತು ಚಿಟ್ಟುದಿ ಒಂದು ಇದು ರಾಮಕೃಷ್ಣ ಗೋವಿಂದ ಭಜನೆ ನನದ ದಾವಡಿಯ ಎಂಕೆ ಅನ್ನ ಆ? ದರಿಕಲೆ ಪೇರ ಗೊಬ್ಬರದ ಕೊಕ್ಕೆ ಆಪುಂಡ ಬಾತಿ ಚಟ್ಕನೆ ಉರ್ಚ ಬೊಕ ಈಂಚಲೇನು ಸಾಯ್ತು ಓಡಿ ಅತ್ತೆ ಈ ಬೋರ್ಡೊಂದು ಪಂಡಲ ನಿಕ್ಕು ಕೊರಿಯರೆ ಆಪುಜ್ಜಿ ಅಪ್ಪಣಜಿ ಮೇಲೆ ಅಲ್ಪಲೆ ಹಾ ಮುಂದೆ ಈರು ಸಾಂಕಿನ ಬಾಲೆ ಅಂದು ಯಾನು ಕೊನದು ಕೊರ್ನ ಆ ನಾಗಣ್ಣ ನಾಗಣ್ಣಿ ನಾಗಣ್ಣకు ಕೊರ್ಲೆ ಏರೇರೆ ಕೊರ್ಪನೆಕ ಮೂಲಿತ್ತಿನಕ್ಕೆ ಕಟ್ಟನೆ ಡೆತ್ತ ಉಂತ್ಯಾರ ಪರ ಊರ್ದ ಸುಬ ಕಾಳುವ ಪರ ಊರ್ದ ಸುಬ ಗಡ್ದು ಊರ್ದ ಕಳುವೆ ಅವು ವಿಷಯ ಅಂದು ಆಂಡಲ ನಾಗಣ್ಣೆ ಏರಿ ఆయన ಅಪ್ಪ ಏರಿ ಅಮ್ಮೆ ಏರಿ ఆయన ದುಮ್ಮುಪಿನ ಏರಿಗಾಂಡ ಗೊತ್ತುಂಡ ಅನಾಥ ಸ್ಥಿತಿ ಬತ್ತಿನ ಬಾಲೆ ಗುಣ ಸ್ವಭಾವ ಎದ್ದೆ ಉಂಡು ಅವು ವಿಷಯ ಆಂಡಲ ಸಂಬಂಧದಕ್ಲು ಮಾತ ಇಪ್ಪನಾಗ ಏರಿಯೋ ಏರೋವರಿ ಗತಿದಾಂತೆ ನಾಯಕ ಪಟ್ಟ ಬಿಡುದು ಕೊರಿಯರಂದು ಊರ್ದಕ್ಲು ಏನೊಂದು ದೂರಿಯರೆ ಬಲ್ಲಿ ಅತ್ತ ಅಂಚಾದ ನಾಗಣ್ಣಗೂ ಪಟ್ಟ ಕೊರಿಯರೆ ಆಪುಜ್ಜಿ ಆ ಪಂಡಂದು ಪೆದಂಬು ಎಂಚಿನ ಎಂಕ ಪನ್ನೆಗೆ ವೈಕ್ಲ ಒಂಜಿ ವಿಲೇಜ್ ಇಂತ ಸಲಾ ಕೊರ್ನೆಕ್ಕೆ ಇಂಗ್ಲೆ ಗೊಂಜಿ ಪಂಪುನ ಸಲಹೆ ಅವು ಮನಸ್ಸುಗೂ ಅಂದು ಸಮ ಅಂದು ತೋಜಂಡ ಸ್ವೀಕಾರ ಮಲ್ತೊಂಡೆ ಅತ್ತ ಅವು ಸಮ ಅತ್ತಂದು ತೋಜನಾಗ ಅವೆಂದು ನಿರಾಕರಣೆ ಮಲ್ತ ಸ್ವೀಕಾರ ನನ್ನ ಎಂಕ ಈತ್ರೆಲ್ಲ ಪಡ್ಚಿನಿ ಇತ್ತನ ನನ್ನ ಎಂಕ ಪಟ್ಟ ಮಾಡು ಪಟ್ಟ ಕೊರಿಯ ಬೇರೆಗೆ ಎಂಕ ಅಶಲ ಅಶಲ ಜಲವರ ವ್ಯಾಸ ಅಶಲ ಜಲವರ ಸೇವಿಸಿದ ಬಿಸದಿಂದಲೇ ಕಾಲ ಕಳೆದರೆ ಹೊಸದ ಅಧಿಕಾರವನ್ನು ನನಗೆ ಕೊಡಬೇಕು ಬೇಗ ಅರಸುಯಾನು ಮಂತ್ರಿಯಾನು ಎನ್ನ ಮಂತ್ರಿ ಹಿರಿಯಲ್ ಬಲ್ಲೊಡೆ ಯೋಧನಾಗು ದರೆಯಳು ನಾನಾ ಚಮತ್ಕೃತಿಯ ಬಲ್ಲೊಡೆ ಮಂತ್ರಿಯ ಈತ ಮಾತ ಅಟ್ಟಿ ಮಗರ್ದು ಆ ಅಧಿಕಾರ ಒಂಜಿ ಸರಿಗುಳ್ಳಾದು ಈತ ನಡೆದಲಜಿ ಎಂಚ ಬೆಂದೇನು ಈ ಅರಿಕೆ ಇತ್ತೀನಿ ಕುಂಕಿ ಮಲ್ಪುದ ಲೆಕ್ಕ ಕಡೆಪ್ಪಲ್ದ ಕಂಜಿದ ಲೆಕ್ಕ ತಿರ್ಗತಿ ಐತೆ ಅಂದ ಭುಜನ ದಕ್ಕುಂಡ ಅಂದು ಪಂದಣ್ಣ ಗೋವು ಪಂಡಲಾಪುಡ ನನ್ನ ಗೌರವ ಇಜ್ಜಿ ದಯ ಏ ಅರಸು ಈ ಅರಸತ್ತು ಪಡಸಿ ಮರ್ಯಾದಿಗೆ ಪಟ್ಟಣ ಬುಡ್ದು ಕೊರಿಯ ಮಗ ಎಡ್ಡೆ ಇಜ್ಜಡ್ದಾನೆ ಪಟ್ಟ ನಿಕ್ ಯಾರು ಬದುಕದಿತ್ತದು ಕೊರಾಯೆ ಕೊರಾಯಣ
ಮೂರ್ಖರ ಹೊಣೆಯಾದ ಶಿರವನ್ನು ಕಳೆಯುವ ಬಿಡನಾನಂದಿಕ ಮನ ಬದಲಿಸಲೇ ಪಡೆಯುವ ನಡಿಗೆ ರಾಗು ಇದು ಯಾನು ತಾಂಕಿನ ಬಾಲೆ ನಾಗು ಅರಮನೆக்கு ಬತ್ತದು ನೆಯ್ பேரு ತಿಂದದು ಗೋಟ್ರೇನ ಮಾತ ಮುಕ್ಕುದು ಇನಿ ಅಡ್ಡಗಲ ಬಳತ್ತದು ಕಿಲಿ ಅಂದನ 10 ದಿನ ತಿನ್ನೋಡಮ್ಮ ಇಂಚ ಈ ಎನ್ನದ್ರಂತೂ ಹೆಚ್ಚಮ್ಮ ಗುರುಮಠಕ್ಕೆ ಬೋದು ವಿಷವ ಅಮೃತವನ್ನು ತೆರೆದು ಬತ್ತಿನೇಯಾನು ಅಂದೆ ಈ ವಿಷವ ನಿನ್ನ ಕಂದೋಡಿ ಹೆಂಗ್ ಗೊತ್ತಾಂಡು ಓ ಕುತ್ತೋಡಿ ನುಪ್ಪು ನೀರು ಕೊರ್ನ ಹೊರಸುಗೆ ಸೂರ್ಯ ಪಾಡುವಂತ ನೀನನ್ನು ಬಿಡುವೇನೆ ನಿನ್ನ ಪೊರದೆ ನಿನ್ನ ಪೊರದೆ ನೀಡಿದ ಮನೆವರೆಗೆಲ್ಲ ಗಾತುಗಾಯಿಸಿದ ನಡುವೆ ಇನ್ನು ನಿನ್ನ ಅದರ ಮುಂದೆ ನೋಡ್ಬೇ ಅವು ಒರಿಗಳು ಬಾಕಿ ದಾಖಲೆ ಮನೆ ನಿನ್ನ నీకు బాలపాటలోనే సురుడుదావుడు మగ ఈ ఎంచిన నెయ్యిದೆ ಈ ಚೆರಿನೆ ಒಂಜಿ ಒಳಿತ ಉಚ್ಚುಳು ಬತ್ತೊಂದು ಬರ್ತದೆ ಕೊಡಪ್ಪು ಕೊಡಪ್ಪುನಮ್ಮ ಈಕೆಲ್ಲ ಬಾಳ ಇತ್ತ ಎಲ್ಲ ಮಟ್ಟೆಲ್ಲುಗುಳ್ಳಾದು ನಿನ್ನ ಬಾಯಿಗೆ ಕೊರ್ದು ಇದಕ್ಕೆಲ್ಲ ಬೆರಲಿಗೆ ಅರ್ವೈಸೊಂದು ಪೇರು ಕೆಲವು ಸರ್ತಿ ಮೂಕುಲ ಪೋತನು ಕೆಲವು ಸರ್ತಿ ಪರಡ್ಡು ನೆಟ್ಲ ಹೋತನು ಗೊತ್ತುಂಡ ಪರಡ್ಡು ಜಮ್ಮ ಪರಡ್ಡು ಜಂಕ್ ದೇವರೇ ಅದು ದಾಯ ಮಗ ಈ ಓಡೆಗಳ ಅವಂದ್ರೆ ಇಡೇಗಿದೆ ಇನ್ನೊಂದು ಅವಳು ಇಪ್ಪಾಡು ಅರಮನೆ ಇಪ್ಪಾಡು ಅವಳು ಏತೋ ತನ್ಯನ ಒರಿಯುಂಡು ಏತೋ ದುಮ್ಮನ ಒರಿಯುಂಡು అని ಮುಖ್ಯ ರಾಂಡು ಇಪ್ಪಾಡು ಇಪ್ಪಾಡು ಅಂಚ ಕೊಂಡ ಒರಿನೇನ್ ದಿಂಜದ್ದು ಇಂಚ ಮಲ್ಪಡ ಧರ್ಮದೈವ ಮೆಚ್ಚಾನು ಮಗ ಸೂರ್ಯ ಪಾಡ್ದು ಬಿಚ್ಚಾಂಡು ಏತುಂಡು ಅಂತ ಹೆಂಗ್ ಗೊತ್ತಾವು నీకు పండార్త అరసును ఈ కాపెర
ಜತ್ತ ಜತ್ತು ಏನ ಮುಲ್ಕಿದ ಅರಸನ ಜೋಗುಳ